ನಮಸ್ಕಾರ, ನಮ್ಮ ಅಟಿಲ್ಗನಿಕಲೆ ಸ್ವಾಗತ. ಇಡೀ ನಮ್ಮ ಇಡ್ಲಿ ಬಂದ ಮನ್ಪುನೆಂಚ ಅಂತೂಕ ಈ ಬಂದಡ್ ಇಡ್ಲಿ ಬೊಕ ಉರ್ದು ದೋಸೆ ರಡ್ಡುಲ ಮನ್ಪೊಲಿ ಸುರುಕು ಅರಿಗೆತ ನೋಡು. ಯಾನ್ ಮುಲ್ಪ ಇಡ್ಲಿದ ಅರಿಗೆತೊಂದೆ ನಿಕಲಿಗ ಇಡ್ಲಿ ಅರಿ ತಿಕ್ಕದಿಜಿರ ದೋಸೆ ಅರಿಲ ನಡಪುಂಡು. ಇತ್ತಗೆ ತೊಂದಿನ ಅರಿನ ಸಮ ದೆಕ್ಕಲೆ ಬೊಕ ನೀರು ಪಾಡ್ದು ಒಂಜಿ 4 ಗಂಟೆ ಆಂಡಲ ನೆನೆತು ಪಾಡ್ಲೆ. ಅಂಚನೆ ಉರ್ದು ಬೊಕ ಮೆಂತೆನ್ ದೆಕ್ಕದು ಅವೆಲ್ಲ 4 ಗಂಟೆ ನೆನೆತು ಪಾಡ್ಲೆ. ಇತ್ತೆ ಗಟ್ಟಿ ಬಚ್ಚಲ್ಗೆ ತಂದು ಅವೆಲ್ಲ 1 ಗಂಟೆ ನೆನೆತು ಪಾಡ್ಲೆ. ಇತ್ತೆ ನೆನೆದಿನ ಉರ್ದುನು ಗ್ರೈಂಡರ್ ಪಾಡ್ದು ಐಕ್ ನೀರು ಪಾಡೋಡು. ಯಾನ್ ಮುಲ್ಪ ಉರ್ದು ನೆನೆರೆ ಉಪಯೋಗ ಮಂತಿನ ನೀರನ್ನೇ ಪಾಡ್ದೆ. ಬೊಕ ಬಂದನು ಸಣ್ಣ ಕಡೆಯೋಡು. ತೋಜುಲಕ ಬಂದ ಮಸ್ತ್ ಸಣ್ಣ ಆತುಂಡು. ಇದೈಕೆ ನೆನೆದಿನ ಅರಿ ಬೊಕ ಬಜಿಲ್ ಪಾಡೋಡು. ಅರಿ ನೆನೆರಿ ಉಪಯೋಗ ಮಂತೆ ನೀರನ್ನು ಗುಪ್ಪೋಡು ಬರೀ ಅರಿ ಮಾತ್ರ ಪಾಡ್ಲೆ. ಇದೈಕ್ ಒಂತ ನೀರು ಪಾಡ್ದು ಸಣ್ಣ ಕಡೆಲೆ ನೀರು ಜಾಸ್ತಿ ಪಾಡೆ ಪೋಡ್ಚಿ ಯಾನು ನಿಕ್ ಒಂಜೆರಡ್ದು 2 ಕಪ್ಪುದಾತ ನೀರು ಪಾಡ್ದೆ. ನಿಕಲ್ ಒಂಜೋಳೆ ಮಿಕ್ಸಿಡ್ ಕಡೆಯೋನಾಂಡ ಉರ್ದು ಬಂದ ಆಯ್ನ ಕೂಡಲೇ ಅವನ್ ಪಾತ್ರೆಗೆ ಪಾಡ್ದು ಬೊಕ ಅರಿ ಬಜಿಲ್ನ ಮಿಕ್ಸಿ ಪಾಡ್ದು ಕಡೆಯೋಡಾಪುಂಡು. ಇತ್ತೆ ಕಡೆದಿನ ಬಂದನು ಒಂಜಿ ಮಲ್ಲ ಪಾತ್ರೆಗೆ ಪಾಡ್ದು ಸಮ ಕಲಪುಲೆ. ಯಾನಿ ಬಂದನು ಇಡ್ಲಿ ಬೊಕ ದೋಸೆಗೆ ಉಪಯೋಗ ಮನ್ಪುನ ಹೆಸರದು ಮಸ್ತ್ ಸಣ್ಣ ಕಡೆದೆ. ನಿಖಲ್ ಒಂಜೋಳೆ ಬರೀ ಇಡ್ಲಿಗೆ ಮಾತ್ರ ಉಪಯೋಗ ಮನ್ಪುನ ಅಂಡ ಒಂತ ತರಿ ಇತ್ತನಲ್ಲ ಮಲ್ಲೆ ಇಜ್ಜಿ. ಇತ್ತೆ ಬಂದನು ಎಡ್ಮಾಡ್ದು 10 ಗಂಟೆ ಮುಟ್ಟ ಉರ್ಗೆರಿದೀವೋಡು. ಉರ್ಗೆರಿದಿನಾಗ ಮಸ್ತ್ ಗಟ್ಟಿ ಮುಚ್ಚೋಡ್ಸಿ ಒಂಜಿ ಪ್ಲೇಟ್ ಇಜ್ಜನ ತಾಟ್ಲ ಆವು ಅವನ್ ಮುಚ್ಚಿದು ಉರ್ಗೆರಿದೀಲೆ. ಇತ್ತೆ ಒಂದು 16 ಗಂಟೆ ಆಯ್ನ ಬೊಕ ಉರ್ಗುದಿನ ಬಂದ. ನಂಗೆ ಏತ್ ಬಂದ ಬೋಡು ಆತ್ ಮಾತ್ರ ಗೆತ್ ಒಂಜಿ ಪಾತ್ರೆಗೆ ಪಾಡ್ಲೆ. ಐಕ್ ಬೊಡಾಯ್ನ ಉಪ್ಪು ಪಾಡ್ದು ಹದಾಟ ಕಲಪ್ಲೆ. ಕಲಪನಕ ಒಂಚೂರು ಜಾಗ್ರತೆ ಮಸ್ತ್ ಜಾಸ್ತಿ ಕಲಪೆರೆ ಪೋಡ್ಚಿ. ಇತ್ತೆ ಇಡ್ಲಿ ಬೊಕ ದೋಸೆದ ಬಂದ ತಯಾರಾತಂಡು.